ಹಲೋ ಏನು ಚೊಲ್ಲಾರ ಮಾತೆಲ್ಲ ಇನಿ ಬೊಲ್ಪುಗೆ ವ್ಲಾಗ್ ಸ್ಟಾರ್ಟ್ ಅಂದದುಲೆ ಬೊಲ್ಪುಗಂಡ ಗಂಟೆ 11 ಆವಂದತ್ತದೆ ಇನಿ ಅನ್ನ ಚೂರು ಮೀನು ತೆತ್ತದೆ ಅಂಚ ಮೀನು ಕಚ್ ಪನ್ಪುಗ ಅಂದು ಮೀನು ಬಂಗುಡೆ ತೆತ್ತದನೆ ಆ್ಯಕ್ಚುಲಿ ಬೂತಾಯಿ ದೆಪ್ಪೋಡಂಡದೆ ಪೋಯಿನೆ ನಾನು ಪಂಡ ಬೂತಾಯಿ ಎಲ್ಲೆಲ್ಲಿ ಇತ್ತನೆ ಪೊಡಿ ಪೊಡಿ ಬೂತಾಯಿ ಇತ್ತನೆ ಬೊಕ ವಾತಿ ಎಡ್ಡೆ ಇಜ್ಜಂಟ ಅಂಚ ಬೊಕ ನಾನು ಬಂಗುಡೆ ದೆತ್ತೆ ಬಂಗುಡೆ ಸಾಧಾರಣ ಉಂಡು ನಿಂಜ ಫ್ರೆಶ್ ದಾಲತ್ತೆ ಎಟ್ಟೆಂದು ತೊಂದರೆ ಇಜ್ಜಿ ಸಾಧಾರಣ ಉಂಡು ಅಂಚ ಇನಿ ನೇನೊಂಜಿ ಕಚ್ಪ್ ಮನ್ಪೊಡು ಮೀನು ಕ್ಲೀನ್ ಮಾಡ್ತದ ಪೂರ ಅಂದು ಇಂತ ಇತ್ತೆ ಪೂರ ಕ್ಲೀನ್ ಮಾಡ್ತದ ದೀತೆವಳು ಯಾನು ಇನಿ ಒಂಜಿ ಹೊಸ ರೆಸಿಪಿ ಟ್ರೈ ಮನ್ಪುಗ ಅಂದುಲ್ಲೆ ಅಂಚ ಎನ್ನ ಓನ್ ರೆಸಿಪಿ ತಲತ್ತು ಯಾನು ಯೂಟ್ಯೂಬ್ ತುಯ್ನಾನೆ ಅಂಚ ಇನಿ ಬಂಗುಡೆ ಒಂಜಿ ಗ್ರೀನ್ ಮಸಾಲ ಫ್ರೈ ಮನ್ಪುಗ ಅಂದದು ಉಳ್ಳೆ ಅಂಚ ಐಕೆ ಐಟಮ್ ಪ್ರಿಪೇರ್ ಮಂತು ದೀತೆ ಮೂಲು ಚೂರು ಕೊತ್ತಂಬರಿ ఒక ಪುದೀನ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಅಲ್ಲ ಬೊಕ ಒಂಜಿ 2-3 ಕಾಯಿ ಮುಂಚಿ ಬೊಕ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಚೂರು ಶುಂಠಿ ತೆತ್ತೊಂಡೆ ಬೊಕ ಒಂಜಿ ಚೂರು ಒಂಜಿ ಖಾರಾಗ ಒಂಜಿ ಈತು ಎಡ್ಡೆ ಮುಂಚಿ ಯಾನು ಆತೆ ಐಟಮ್ ಪಾಡೋದಿಲ್ಲ ಒಂದೊಂದು ವೀಡಿಯೋಡು ಒಂದೊಂದು ಲೆಕ್ಕ ತೋಜಾವ್ದು ಇತ್ತೇರಿ ಇಟ್ಟು ಬಣ್ಣ ಕೆಲದಕ್ಕಲೆ ಜೀರಿಗೆ ಕೊತ್ತಂಬರಿ ಅವು ಮತ್ತೆ ಯೂಸ್ ಆಗ್ತೀರು ಯಾನು ಅವು ಮತ್ತೆ ದಾಲ ಯೂಸ್ ಅಂತಂದು ಇಚ್ಚಿ ಖಾಲಿ ಈತೇನು ಗ್ರೈಂಡ್ ಮಾಡ್ತದು ತೂಕ ಟ್ರೈ ಮಾಡ್ಕೊಡ ಉಳ್ಳೆ ಅಂಚ ತೂಕ ಯಾನು ಇನಿ ಟ್ರೈ ಮಾಡ್ಕೊ ಏನು ಚಾಪುಂಡು ತೂಕ ಫಸ್ಟ್ ಟೈಮ್ ಟ್ರೈ ಅಂತಂದುಲ್ಲೆ ಸರಿ ಐಕೆ ಎಡ್ಡೆ ಮುಂಚಿ ಎಂದು ಅಜ್ಜಿ ತಿಕ್ಕುತ್ತುಂಡು ಎಡ್ಡೆ ಇತ್ತಂಡು ಅಂಡ ಗ್ರೀನ್ ಇತ್ತನ ಅಂಚಿನ ನೆದಿ ಕೂತ್ಕೊಂಡು ಎಡ್ಡೆ ಇತ್ತಂಡು ಉಳಿಜ್ಜಿ ನಾನು ಇಲ್ಲಲ್ಲಿ ಪೋತುಂಡ ತಿಕ್ಕುದು ಇಲ್ಲಲ್ಲಿ ಇತ್ತೆ ಆವೊಂದುಂಡು ಈಗ ಅಮ್ಮ ಪಣೊಂದು ಇತ್ತೇರು ಅಂಚ ಇತ್ತೆ ಡ್ರೈಯೇ ಪಾಡೋದಿಲ್ಲ ನಾನು ತೂಕ ಇಂಚ ಹಾಕೊಂಡು ಒಂದು ಟ್ರೈ ಮಾಡ್ಬೇಕು ಮುಳಿತೆ ಮೀನು ಮ್ಯಾರಿನೇಷನ್ ಮಂತದಿಯೇ ನೇನು ನೆಕ್ ಕಡೆಯಿನ ಮಸಾಲೆ ಆಗ್ತಂತೆ ಅಂದು ಪಾಡೆ ಪಂಡ ಇಂಚಿನಂಡ ಮಂಜಲ್ ಬೊಕ ಚೂರು ಉಪ್ಪು ಬೊಕ ಒಂಚೂರು ಕಾರ್ನ್ಫ್ಲವರ್ ಪಾಡಿಯೇನು ಪಂಡ ಒಂಚೂರು ಇಂದು ಆಂಡು ಪಂಡ ಕಡೆದನಗ ಒಂಚೂರು ನೀರು ಆಂಡವು ಅಂಚ ಹಾಗೆ ಚೂರು ಕಾರ್ನ್ಫ್ಲವರ್ ಎಲ್ಲ ಪಾಡಿಯೇನು ಅಂಚ ನೇನನ ಮ್ಯಾರಿನೇಷನ್ಗೆ ದೀಪೆ ಯಾನಿತ್ತೆ ಮುಲು ಮೀನು ಪಂಡ ಬಂಗುಡೆ ಪುಳಿ ಮುಂಚಿ ಮನ್ಪೆರೆ ಮಸಾಲೆ ಪೌತೊಂದುಲ್ಲೆ ಗ್ರೈಂಡ್ ಮನ್ಪೆರೆ ಅಂಚ ಮುಲು ತೂ ಈ ವಿಡಿಯೋಡು ಹೆಚ್ಚಿನಲ್ಲ ಯಾನು ಬಾಯಿ ಹಂಗಾದುಲ್ಲೆ ಐನು ತೂದು ದಾಲ ನೆನಪೊಡ್ಚಿ ನಿಕ್ಲೆ ಇಂಕ್ ಆ್ಯಕ್ಚುಲಿ ನಿಕ್ಲೆ ಗೊತ್ತಿತ್ಲೆಕ್ಕ ಇಂಕ್ ಹುಷಾರಿಜ್ಜಂದ ಇತ್ತಂಡು ಶೀತ ತೆಮ್ಮ ನನ್ನೆಲ್ಲ ಕಡಿಮೆ ಅಂದ ಆತಿಜ್ಜಿ ಒರೊರ ಜೋರು ಆಪುಂಡು ಒರೊರ ಕಡಿಮೆ ಆಪುಂಡು ಅಂಚ ಇಪ್ಪುಂಡು ಅಂಚ ಏನಿಟ್ಟು ಇತ್ತೆ ಬೂಲು ಇಂಕ್ ಭಯಂಕರ ಶೀತ ಅಂದು ಬಂಡ ಮೂಗು ಕಟ್ಟದು ಪೋದಿತ್ತಂಡು ಅಂಚ ಇಂಕ್ ಉಸಿರು ದೆಪ್ಪೆರ ಅವು ನಿಜಾಂಡು ಅಂಚ ಏನಿಟ್ಟು ಒಂಚೂರು ಬಾಯಿಡು ಉಸಿರು ದೆತ್ತೊಂತೆ ಅಂಚ ಏನಿಟ್ಟು ಬಾಯಿ ಚೂರು ಅಂಚ ಹಂಗ ಅದೇ ದಿಯೊಂದುಲ್ಲೆ ನಿಕ್ಲೆ ದಾಲ ನೆನಪುಡ್ಚಿ ಬಂಡ ಬೇಲೆ ಅನ್ಪುಂಡ ಒಂಚೂರು ಬೇಲೆ ಅಂತೆಲ್ಲ ಜಾಸ್ತಿ ಬಚ್ಚೆಲಿಂದ ಆಪುಂಡು ಅಪ್ಪ ಇಂಕ್ ಜಾಸ್ತಿ ಉಸಿರು ದೆಪ್ಪುನಾಗ ಮೂಗುಡೆ ಇಂಕ್ ಉಸಿರು ದೆಪ್ಪೆರ್ನೆ ಅವೊಂದು ಇಜ್ಜಾಂಡು ಅಂಚ ಬಾಯಿಡೆ ಉಸಿರು ದೆತ್ತೊಂದುಲ್ಲೆ ಶೀತಗ್ ತೆಮ್ಮಗ್ ಅಂಡದ್ ಪ್ರತ್ಯೇಕವಾದ ದಾಲ ಮರ್ದ್ ದೆತ್ತೊಂದುಜಿ ಪಂಡ ಹಾಸ್ಪಿಟಲ್ ಹಿಡ್ದೆಲ್ಲ ದೆತ್ತೊನಿಜ್ಜಿ ಇವತ್ತಂದ ಇಲ್ಲಲ್ಲ ಯಾನ್ ಐಕ್ ಅಂಡದ್ ದಾಲ
ಎಂದು ಪಂಡ ಹೋಮ್ ಮೇಡ್ ಎಂಚಿನಲ ಮರ್ದು ಮಂತೊಂದು ಇಜ್ಜಿಯಾನು ಪಂಡ ಒರ ಹೀಟ್ ಆಪುಂಡೆ ಜಾಸ್ತಿ ಹೀಟ್ ಆಪುಂಡು ಒರ ತಂಪಾಪುಂಡು ಅಂಚಿನ ತಾಪುಂಡು ಇಂಕ್ ಐಕ್ ಬಡದು ಎಂಚಿನಲ ಮಂತೊಂದು ಇಜ್ಜಿ ಖಾಲಿ ಒಂಜಿ ಸ್ಟೀಮ್ ಒಂಜಿ ದೆತೊನ್ವೆ ಆತೆ ಅವಳ ಕೆಲವೊಂದ್ಸಲ ಶೀತ ಜಾಸ್ತಿ ಇಪ್ಪುಜಿ ಕೆಲವೊಂದ್ಸಲ ಸರಿ ಇಪ್ಪುವೆ ಕೆಲವೊಂದ್ಸಲ ದಾಯ್ತ ಒಂದು ಗೊತ್ತುಜಿ ಸಡನ್ ಅದು ಸ್ಟಾರ್ಟ್ ಆಪುಂಡು ಜೋರು ಆಪುಂಡು ಅಂಚ ಮಾತ ಉಂಡು ಅಂಚೈನಿಟ್ಟು ಯಾನು ಈ ವಿಡಿಯೋ ಎಡಿಟ್ ಅನ್ಪುನಾಗ ನೇನು ಅಬ್ಸರ್ವ್ ಅಂತೀನಿ ಅಂಚೈನೇಟ್ ನಿಕ್ಲೊಟ್ಟಿಗೆ ಏನು ಶೇರ್ ಮಂತೊಂದುಲ್ಲೆ ದಾಲನೇನೆ ಪೊಡ್ಚಿ ನಿಕ್ಲು ಐತೆ ಪುಳಿ ಮುಂಚಿ ಮನ್ಪೆರೆ ಯಾನು ಫಸ್ಟಿಗೆ ನೀರು ಪಾರ್ದು ಐಟ್ ನೀರುಳ್ಳಿಲ ಟೊಮೆಟೊಲ್ಲ ಬೇಯ್ಪವೆ ಇಂಕ ಪುಳಿ ಮುಂಚಿಟ್ಟು ಜಾಸ್ತಿ ನೀರುಳ್ಳಿ ಫ್ಲೇವರ್ ಬತ್ತಂಡ ಎಡ್ಡೆ ಕೊಸೆ ಹಾಪುಂಡು ಅಂಚೈನೇಟ್ ನೀರುಡೆ ಬೇಯ್ಪ ಒಂದುಲ್ಲೆ ಚೂರು ಕೆತ್ತಿಟ್ಟಿಕ್ಕದಂಗೆ ಪೂರೆಟ್ಲ ಇಚ್ಚಾಂಡು ಚೂರು ಕೆಲವೊಂದು ಮಾತ್ರ ಇರ್ತಾನೆ ಚೂರು ಇಕ್ಕದ ಹೆಚ್ಚ ನೆಕ್ಸ್ಟ್ ಚೂರು ಮಸಾಲೆ ಪಾಕ ಒಂದು ಕಡೆಯಿಲ ಮಸಾಲೆ ಪುಳಿ ಮುಂಚಿದ ಚೂರು ಉಪ್ಪು ಕಚ್ಪಾತಂದು ಕಡೆ ನಾನು ಚೂರು ರೆಸ್ಟ್ ಮಂತು ಮತ್ತೆ ಬಚ್ಚಿನ ಇಂಕ ಭಯಂಕರ ಅಂಚ ಜೈತೆ ಫ್ರೈ ಅಂತಾರೆ ದೀತೆ ಚೂರು ಎಣ್ಣೆ ಪಾಡ್ದು ಫಸ್ಟ್ ಕೆತ್ತಿ ಫ್ರೈ ಮಂತು ಕಾಂದು ಫ್ರೈ ಅಂತ ಅಂದು ಜಾತಲು എന്നിട്ട് എണ്ണ പാകത്തിട്ട് തേന ഫ്രൈ ആയിക്കോളൂ ತೋಡು ಹೆಚ್ಚಾಕೊಂಡು ನಾನು ಕೋಟಿಂಗ್ ಬಿಡ್ದು ಬರ್ಕೊಂಡಲ್ಲ ಗೊತ್ತಿದ್ದಿದ್ದು ಆಯ್ತದು ತೂಕ ಫಸ್ಟ್ ಟೈಮ್ ಟ್ರೈ ಅಂತದಲ್ಲ ತೂಕ ಹೆಚ್ಚಾಕೊಂಡು ಮೀನು ಫ್ರೈ ಮಂತೆ ಇಂಚಾತಂಡು ಗ್ರೀನ್ ಒಂದು ಬ್ಲ್ಯಾಕ್ ಆತಂಡು ಕಲರ್ ಟೇಸ್ಟ್ ತೋಡು ಇಂಚೊಂಡು ತೋಡು ಫ್ರೈ ಅನ್ನಾಗ ಮೋಸ್ಟ್ಲಿ ಇಂದ್ರೆ ಕಲರ್ ಹಾಕೊಂಡದನ್ನ ಗೊತ್ತುಜ್ಜಿ ಒಂಚೂರು ಚೂರು ಉಂಟು ಗ್ರೀನ್ ಏನು ಒಣಸು ಅಂಪೆರೆ ಕುಳಿಯೆ ಒಣಸು ಬೊಕ ಬಂಗುಡೆ ಪುಳಿ ಮುಂಚಿ ಬೊಕ ಅಂದು ಅಂಚಿನ ಫಿಶ್ ಗ್ರೀನ್ ಮಸಾಲ ಫ್ರೈ ಅದು ಎಂಚಾತನೊಂದು ತೂಡತಿ ಫಸ್ಟ್ ಟೈಮ್ ಟ್ರೈ ಅಂದರೆ ತೂಕ ಎಂಚಾತನೊಂದು ಓಕೆ ಹೆಚ್ಚಿ ಹೆಡ್ ಉಂಡು ತಿನ್ನಾಗ ಟೇಸ್ಟ್ ಹೆಡ್ ಗೊತ್ತಾಗುಂಡು ಹೆಡ್ ಟೇಸ್ಟ್ ಸೂಪರ್ ಉಂಡು
ಫಸ್ಟ್ ಫಸ್ಟ್ ಹೊರ ತಿನ್ನಾಗ ಟೇಸ್ಟ್ ಗೊತ್ತಾಗ್ತದೆ ಜಾತು ಇತ್ತೆ ಪೆರ್ಪ ತಿನ್ನಾಗ ಟೇಸ್ಟ್ ಹೆಡ್ ಆಗ್ತದೆ ಈಗ ನಾನು ಟ್ರೈ ಮಾಡ್ಕೊಳೆ ಹೆಡ್ ಹಾಕೊಂಡು ಆ್ಯಪಲ್ಲಿ ಒಂದೇ ಲೆಕ್ಕ ಫ್ರೈ ಮಾಡ್ಕೊಂಡೆ ಇತ್ತು ನಾನು ಈಗ ಇಂಚ ಅವರವರ ಸ್ಪೆಷಲ್ ಅದು ಫ್ರೈ ಮಾಡ್ತೊಂದು ಇಟ್ಕೊಂಡು ಅವಾಗ ಹೆಡ್ ಹಾಕಿ ಈಗ ಟ್ರೈ ಮಾಡ್ಕೊಂಡೆ ಸರಿ ನಾನು ಮನಸ್ ಮಾಡ್ಕೊಂಡೆ ಬುಕ್ಕ ತಿಕ್ಕೋೆ ಯಾನು ಮಧ್ಯಾಹ್ನ ವ್ಲಾಗ್ ಉಂಟಾಯಿ ನಾನು ಇತ್ತೆ ಪೆರ್ಪ ಸ್ಟಾರ್ಟ್ ಅಂತದಲ್ಲೇ ಇತ್ತೆ ಕತ್ತಾಲೆ ಹಾಕೋದು ಇನಿ ನೈಟ್ಗೆ ದೋಸೆ ಬಂತದಲ್ಲೇ ನೀರು ದೋಸೆ ಇನಿ ಮಧ್ಯಾಹ್ನಕ್ಕೆ ಏನು ಇಂದು ಮಂತಿತ್ತೆ ಹೆಂಚಿನ ಬೇಡ ಬಂಗುಡೆ ಪುಳಿ ಮುಂಚಿ ಮಂತಿತ್ತೆ ಅಂಚ ಏನು ಹಸ್ಬೆಂಡ ಪಂಡೆ ಏನು ಫೋನ್ ಅಂತದ್ದು ಪುಳಿ ಮುಂಚಿ ಬಂತದೆ ಅಂದು ಐಕ್ ಯಾರು ಪಂಡೇರು ಅಪ್ಪಾಗ ಇನಿ ನೈಟ್ಗೆ ಒಣಸು ಬೊರ್ಚಿ ನೀರು ದೋಸೆ ಮನ್ಪುಂದು ಎಡ್ಡೆ ಕಾಂಬಿನೇಷನ್ ಪಂಡ ಎಂಕ್ಲೆಗ್ ಪಂಡ ಈ ಕುಡ್ಲದ ಈ ಸೈಡ್ ಮ್ಯಾಂಗ್ಳೂರ್ ಸೈಡ್ ಎಂಕ್ಲ ತುಳುವೆರೆಗ್ ಇದು ಭಯಂಕರ ಫೇವ್ರೇಟ್ ಚಿಕನ್ ಪುಳಿ ಮುಂಚಿ ಮತ್ತಲ್ಲ ಮೀನು ಹೂವು ಅಲ್ಲ ಪುಳಿ ಮುಂಚಿ ಬಂತನೇಂಡ ಐಕ್ ನೀರು ದೋಸೆ ಎಂಕಲ್ಲ ವೀಕ್ನೆಸ್ ಅಂಚಾಯ್ನಿಟ್ಟು ಜಾರು ನೀರು ದೋಸೆ ಮನ್ಪು ಅಂತ ಪಂಡಿರ ಅಜ್ಜಿಡಿ ನೀರು ದೋಸೆ ಇತ್ತೆ ಮಂತೊಂದುಲ್ಲೆ ಎಕಡೆ ಪಾರ್ದಿತ್ತೆ ನೀರು ಪಾರ್ದಿತ್ತಾರಿ ಇತ್ತೆ ಕಡೆದು ಮೈತಾರೆ ಸ್ಟಾರ್ಟ್ ಮಾಡಿದೆ ಇನಿ ಕಂಡನಿ ಬಂದಾಗ ಒಂಜಿ ಐಟಮ್ ಪತ್ತ ಬರ್ತೀರು ಇದು ಚೈಲ್ಡ್ಹುಡ್ ಮೆಮೊರೀಸ್ ಜನಕ್ಕಂದು ಪೂರ ನೆನಪಾಪಡೋದು ಪಲ್ಲೆ ಎಂಕದಾಲ ಇಷ್ಟಿಜ್ಜಿ ನಾನು ಎಲ್ಲಿ ಪುನಃ ಎಂದಾಲ ಮಲ್ಲ ತಿನ್ನೋದಿಚ್ಚಾಗ ನೇನು ಮಾತ ಅಣ್ಣದೇನು ತಿನ್ನೋದಿತ್ತೆ ಈ ಐಟಮ್ ನೆನ್ಪುಂಡ ಏರೆಕಲ್ಲ ನಿಕ್ಲ ಚೈಲ್ಡ್ಹುಡ್ ಡೇಸ್ ನೇನು ಮಾತ ತಿನ್ನೋದಿತ್ತಾರ ನೆನ್ಪುಂಡ ಏನ ಅಂಚಿನದಲ್ಲ ಇತ್ತು ನೆಂಡ എന്നൊಟ್ಟಿಗೆ ನಿಕ್ಲಿ ಶೇರ್ ಮಾಡ್ಕೊಲೆ ಕಮೆಂಟ್ ಮಾಡ್ಕೊಲೆ ಇಂಕ ಕಮೆಂಟ್ ಮಾಡ್ತು ಪಲ್ಲೆ ಅಂಚ నేను ಬರ್ತದೇರು ಒಂದು 4 ತೊಗೊತ್ತಿತ್ತೇರು ದೆತ್ತೊಂಬತ್ತು ಲೇಕಂಡೆ 6 ತಿಂದೇರು ರಟ್ಟು ಅನ್ನ ಭಯಂಕರ ಫೇವ್ರೇಟಿಗೆಂದು ಎಂಕ್ ಆತೆಗಾತೆ ನಾನು ದುಂಬೆ ಉಪ್ಪಟ್ಟು ತಿನ್ಪುಣೆ ಪೂರ ಬಾರಿ ಕಮ್ಮಿ ನೆಲ್ಲಿಕಾಯಿ ಇನ್ನೇನು ಇಂಚನೆ ತಿನ್ನೋರು ಇಷ್ಟ ಎಂಕ್ ಇಂಚ ಪೂರ ಪಾಡ್ದಕ್ಕೆ ಇಷ್ಟ ಇಚ್ಚಾತು ಅಂಚ ನಿಕ್ಲೆ ದಾಲ ಮೆಮೊರೀಸ್ ಇತ್ತು ನೆಂಡ ಇನ್ನೊಟ್ಟಿಗೆ ಶೇರ್ ಮಾಡ್ಕೊಳ್ಳಿ ಇನ್ನೇನು ತಿನ್ನೋದಿತ್ತೆ ನಾನು ಭಯಂಕರ ತಿನ್ನೋದಿತ್ತೆ ಉಳಿಯನು ದೋಸೆ ಮಂತಾರೆ ಸುಮಾರು ಪಡ್ತಾಪುಂಡು ಉಳ್ಳೆ ಒಂಜಿ ಚೇರ್ ಪಾಡ್ದು ಕುಲೊಂದು ದೋಸೆ ಮಂತೊಂದುಲ್ಲೆ ಇಂಕ ಇನ್ನಿಟ್ಟು ಪಡಲ ಒಂದಿತ್ತುಂಡು ಅಂಚ ಒಂಜೊಂಜಿ ದೋಸೆ ಅಪ್ಪಗ ವೆಚ್ಚ ತಿನ್ನೊಂದಿತ್ತೆ ಬಣ್ಣಗೆ ಜೋರು ಬಡ ಒಂದಿತ್ತುಂಡು ಅಂಚ ಇನ್ನಿಟ್ಟು ಬ್ಯಾಕ್ಗ್ರೌಂಡ್ ಕೆಲವು ಸೌಂಡ್ಗೆ ಏನೊಂದುಂಡು ಪಂಡೆ ನನ್ನ ಹಸ್ಬೆಂಡ್ ಫೋನ್ ಪಾತೇರು ಒಂದಿತ್ತೀರು ಅಂಚ ಅವು ಸೌಂಡ್ ಆರು ಪಾತೇರು ನಾವು ಐನ್ ಪೂರ ನಿಕ್ಲು ಇಗ್ನೋರ್ ಮನ್ಪ್ಲೆ ಎಂಕ್ಲೆ ಒಣಸಂಕರೆ ಪುಳಿಯ ಒಣಸತ್ತು ದೋಸೆ ಮುಖ ಮೀನು ಹಚ್ಚು ಪುಳಿ ಮುಂಚಿ ಪುಳಿ ಮುಂಚಿಲ್ಲ ನೀರು ದೋಸೆ ಎಲ್ಲ ಯಾಕಲ್ಲ ಎಡ್ಡೆ ಕಾಂಬಿನೇಷನು ಎಂಕ್ಲೆ ವೀಕ್ನೆಸ್ ಒಂದು ಕೋಳಿ ದೊಡ್ಡಿಗೆ ರೊಟ್ಟಿ ಜನ ಕೋಳಿ ಪುಳಿ ಜೊತೆಗೆ ನೀರು ದೋಸೆ ಎಲ್ಲ ಬಾರಿ ಎಡ್ಡೆ ಕಾಂಬಿನೇಷನ್ ಅವಕ್ಕ ದೋಸೆ ಮೀನು ಹಾಕ್ಬಿಟ್ಟಿದ್ದೆ ಎಂಕ್ಲು ಒಣಸ ಅನ್ಪಣೇನು ಕಂಟಿನ್ಯೂ ಅನ್ಪ ಒಣಸತ್ತು ದೋಸೆ ಅನ್ಪಣೇನು ಕಂಟಿನ್ಯೂ ಅನ್ಪ ನಾನು ಈ ವಿಡಿಯೋನು ಇಡಗೆ ಎಂಡ್ ಮಂತದಲ್ಲೇ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ
ಎನ್ನ ವಿಡಿಯೋ ಇಷ್ಟ ಅಂತಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎನ್ನ ಚಾನಲ್ಗೆ ನಿಕ್ಲೆ ಹೊಸತಾದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್